ತುಳುನಾಡ ಬಂಧುಲೆಗ್ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರ್ರೆ ಪೋಪನ ವಿಷಯ ನಾಗಬೆರ್ಮೆರೆ ಸ್ಮರಣೆ, ಬ್ರಹ್ಮಸ್ನಾನದ ಸ್ಮರಣೆ. ನಂದೊಳಗೆ ಅಣಿಮುಂಜೆ ಗೊತ್ತು ಶ್ರೀ ಶಿನಪ್ಪ ಹೆಗ್ಡೇರ್ ಬರೆತಿನ ಸತ್ಯನಾಪುರದ ಅಕ್ಕೆರೆಸು ಪುಂಜದಿ ಪಂಪಿನ ಪುಸ್ತಕಡು ನಾಗಬೆರ್ಮೆರೆ ಸ್ಮರಣೆನ ಸೊರನ ಮಲ್ಪುನ ಕ್ರಮೋ ಪಂಡು ಲೇದೇರು. ಬೊಕ ಈ ಸ್ಮರಣೆನ ಎಂಚ ಮಲ್ಪುಡು ಪಂಪಿನೈನು ತೋಜಾದು ಕೊರ್ತೇರು. ಈ ಪುಸ್ತಕಡು ಸೊರುಟು, ಕಟೀಲು, ಬಪ್ಪನಾಡು, ಕುಡುಮ, ಕುಕ್ಕೆ, ಕದಿರೆ, ಬಲ್ಲಂಜ, ಕುಡುಪು, ಒಡಿಪು, ಕೊರಕೋಡು ಇಂಚಿತ್ತಿನ ದೇವೇರನ್ನ ಸ್ಮರಣೆ ಮಲ್ದೇರು. ಅಂಡ ಮುಲ್ಪ ಅಧ್ಯಯನದ ಕಾರಣಡು ಆಲಡೆ ಬೊಕ್ಕ ಬ್ರಹ್ಮಸ್ಥಾನಲೇನು ಮಾತ್ರ ಯಾನ್ ಗೆತೊಂದಿಲ್ಲ. ಈ ಸ್ಮರಣೆನು ಮಲ್ಪುನಗ ಪನ್ಪೆನಕುಲು ಶುದ್ಧಾಚಾರುಡು ಇಪ್ಪುನ ಅಗತ್ಯವಾದುಂಡು ಪಂಡು ಹೆಗ್ಡೇರ್ ಪಂತೇರು. ಶ್ರೀ ಶೀನಪ್ಪ ಹೆಗ್ಡೇರ್ ತನ್ನ ಪುಸ್ತಕಡು ದಾಖಲೆ ಮಲ್ತಿನ ಸ್ಮರಣೆದ ಮಾದರಿ ಇಂಚವುಂಡು. ಸೊರೋನ ಸೊರನ ತಿರ್ತ್ ಸಿರಿಬಾರಿ ಪೂವಣಿ ಕಲ್ಲ ಉರಿಬೆರ್ಮೆರೆಗ್ ಸೋ ಸೋ ಒರಿ ಉಲ್ಲಾಯಗ್ ಸೊರನ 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 ಕಬತಾರ್ ಬೆರ್ಮರ್ ಉಲ್ಲಾಯಗ್ ಸೊರನ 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 ಲಂಕೆ ಲೋಕನಾರ್ದ ಸತ್ಯನಾಪುರದ ಅಜ್ಜರ್ ಬಿರ್ಮಾಳ್ವೆರಿಗ್ ಸೊರನ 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 ನಂದಳಿಕೆ ಬೆರ್ಮರುಲ್ಲಾಯಗ್ ಸೊರನ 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 ಸೋ ಸೋ ಕಬತಾರ್ ಬೆರ್ಮರುಲ್ಲಾಯಗ್ ಸೊರನ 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 ಪಸ್ಟೂರು ಬ್ರಹ್ಮಲಿಂಗೇಶ್ವರ ದೇವರಿಗೆ ಸ್ವರನ ಸೊರನ ಸೊರನ ಬೆರ್ಮೆರ ಬ್ರಹ್ಮಲಿಂಗೇಶ್ವರ ದೇವರಿಗೆ ಸೊರನ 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 ನಂದಳಿಗೆ ಮೊಜಿಲೊಟ್ಟು ನಾಲು ಸ್ಥಾನ ಉರಿ ಬೆರ್ಮೆರೆಗೆ ಸೊರನ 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 ಲಂಕೆ ಲೋಕನಾಡ ತಲ ಬೆರ್ಮೆರೆಗೆ ಸೊರನ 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 ಬೊಳ್ಳಿಯೊಟ್ಟು ಹಾಕಿನಿ ಬೊಲ್ಲೆದ ಪರೆಲ್ ಬೊಲಿಯ ಸಾನದೇ ಸೊರನ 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 ಪಾಂಗಲಾಕಿನಿ ಅವ್ವಂಜಿ ಪಾಂಕದಾನದೇ ಸೊರನ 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 ಮಧ್ಯ ಆಕಿನಿ ಅವ್ವಂಜಿ ಮಧ್ಯ ತಲದೇ ಸೊರನ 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 ಪೆರಿಯಡ್ಕ ಆಕಿನಿ ಅವ್ವೇ ಪೇರ್ಪುಗು ಸಮಾಯಿ ಪೆರಿಯ ಸಾನದೇ ಸೊರನ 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 ಕಬತಾರಕಿ ಅವ್ವಂಜಿ ಅಬತಾರದೇ ಸೊರನ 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 ಕಡೆ ಕಂಡೇವು ಅವ್ವಂಜಿ ಕಟ್ಲೆಗ್ ಸೊರನ ಸೊರನ ಸೋ ಸೋ. ಈ ಸ್ಮರಣೆನು ಸೊರನ ಪಂಡ ಶುದ್ಧ ತುಳು ಭಾಷೆಡ್ ಪಂತೇರು. ಸಿರಿಗೊಲು ಶುದ್ಧಾಚಾರುಡು ಸಿರಿ ದಯ್ಯಲುಗು ಬತ್ತದು ಕೈಟ್ ಪಿಂಗಾರದ ಪುರ್ಪನು ಬತ್ತೊಂದು ಸ್ಮರಣೆ ಮಲ್ತೊಂದು ಜೋಗೊನು ಬುಡ್ದು ಸಿರಿಕುಲು ಪಂಪಿನ ಮಾಯೋಗು ಸೇರ್ಪಡೆ ಆಪಿನ ಸುರುತ ಸಂದರ್ಭಡು ಸೊರನ ಸೋ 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 ಪಂಡು ದರ್ಶನದ ತೀವ್ರತೆಯನ್ನು ತೋಜಾವೇರು. ಮೂಲು ಸಿರಿಕುಲೆ ಸೊರನ ಬೊಕ್ಕ ಕುಮಾರನ ಸೊರನ ಪಂಪಿನ ರಡ್ ಸ್ಮರಣಲೆನ ಮಾದಿರಿನ ತೂಪ ಎಂಕುಲು ಮೂಲು ತೆರಿಯಡಾಯಿನ ನನೊಂಜಿ ವಿಷಯ ತಿರ್ತ್ ಸಿರಿಬಾರಿ ಭೂಮಿಡ್ ಉರಿ ಬರ್ಮೆರ್ ಉಲ್ಲೇರು ಮಿತ್ತ ಭೂಮಿ ಏಳುವೆರು ಸಿರಿಕುಲೆನ ಬೊಕ್ಕ ತಿರ್ತ್ ಭೂಮಿ ಆಲಡಲಿಪ್ಪುನ ಈ ಭೂಮಿ ಪಂಪಿನ ಅತ್ತನು ಕೊರ್ಪುಂಡು ಅಂಚನೆ ಒರಿ ಉಲ್ಲಾಯೆ ಉಲ್ಲಾಕುಲು ದೈವಲುಲ್ಲ ಸ್ಮರಣೆ ಮಲ್ದೇರು. ಅಳಿದು ಪೋತಿನ ಲಂಕೆ ಲೋಕನಾಡದ ಆಲಡೆನು ದುರಸ್ತಿ ಮಲ್ಪುನಗ ಅಲ್ಪ ಉಲ್ಲಾಯ ಉಲ್ಲಾಕುಲು ದೈವಲಿತ್ತ ಪಂಪಿನ ಮಾಹಿತಿ ಎಂಕಲಿಗೆ ತಿಕ್ಕೊಂಡು ಆಳರಿಡ್ಲೆಟ್ ಉಲ್ಲಾಯ ಉಲ್ಲಾಕುಲು ಸಾನ್ನಿಧ್ಯ ಇಪ್ಪುನೈನು ನಮ್ಮ ತೂಪ ಕಬತಾರದ ಬೆರ್ಮೆರೆ ಸ್ಮರಣೆನು ರಡ್ಡಿಸರ್ ಮಲ್ದೇರು. ಕಬತಾರದ ಬೆರ್ಮೆರೆ ಬೊಕ್ಕ ಅಲ್ಪ ನೆಲೆಯಾತಿನ ಸಿರಿಕೊಲೆ ಅಬತಾರ ಕಬತಾರಡ್ ಪಂಪಿನ ಉಲ್ಲೇಖ ಬರ್ಪುಂಡು. ಏಳುವೆರು ಸಿರಿಕುಲು ಇತ್ತೆಂಡಲ ಹಬ್ಬಗದ ಅರಗೆರೆನು ಸಿರಿ ದೈವಲೇ ಪಂಡೆ ಆರಾಧನೆ ಮಲ್ಪುನ ಕ್ರಮ ಉಂಡು. ಸಿರಿಕುಲೆ ಪುಟ್ಟು ನಂದೊಳ್ಗೆಡು ಬೊಳೆಪು ಪೆರಿಯಡ್ಕೊಡು ಅಂಚನೆ ಅಬತಾರ ಕಬತಾರ್ಡ್ ಪಂಪಿನ ನಂಬೊಲಿಕದ ಪಾತೆರ ಉಂಡು. ಮೂಲು ಎಂಕುಲು ಪ್ರಮುಖವಾಯಿನಿ ತೋಡಾಯಿನಂಚಿನ ವಿಷಯ ಬಸ್ರೂರುಡು ಪಿರಾಕಡು ಪುಗಾರ್ತೆದ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಇತ್ತಂಡು ಪಂಪಿನವು ಇಂಚಪಗ ಮುಲ್ಪ ಪಿರಾಕದ ಸುಮಾರು 7ನೇ 2ನೇ ಶತಮಾನದ ತುಳುಬೆರ್ಮೆರ್ನ ಶಿಲಾಮೂರ್ತಿ ತೆಗೆದುಂಡು. ಈ ಮೂರ್ತಿನ ಲೇಖಕರ ಬೊಕ್ಕ ಬಸ್ರೂರ್ ಪ್ರದೀಪ್ ಕುಮಾರ್ ಸೇರ್ದು ನಾರ್ದು ಬತ್ತದೇರು. ಪಿರಾಕದ ಅಳಿದು ಪೋತಿನ ಚಿತ್ತೇರೀತಿನ ಈ ಪ್ರದೇಶಡು ಹೊಸ ಬೆರ್ಮೆರೆ ದೇವಸ್ಥಾನನು ಬಸ್ರೂರು ಕೊಳ್ಕೆರೆ ಇಲ್ಲದಕ್ಕಲು ನಿರ್ಮಾಣ ಮಲ್ತೇರು.
ನನ ಬ್ರಹ್ಮಾವರನು ಬೆರ್ಮರ ಪಂಪಿನ ಪುದಾರ್ಡ ಲೆತ್ತೊಂದಿತ್ತಿನ ಮಾಹಿತಿ ಇಂದೆಡೆ ತಿಕ್ಕುನು. ಒಂದು ಬ್ರಹ್ಮಾವರತ ಬೆರ್ಮೆರ್ ಮೂಲದ ಪಿರಾಕದ ಪುದಾರ್ ಆದಿಪ್ಪು ಕಚ್ಚೂರು ಮಾಲ್ದಿ ಪರ್ದನೊಡು ಬರ್ಪಿನ ಬನ್ನಾರೆರ್ ಬ್ರಹ್ಮಾವರದ ಕೈತಾಲ್ದಾರ್ ಕಚ್ಚೂರು ಮಾಲ್ದಿನ ಸತ್ಯ ಪರೀಕ್ಷೆ ಬೊಕ್ಕ ಪಂಚಾಯತಿಗೆ ಬ್ರಹ್ಮಾವರದ ಒಂಜಿ ಕಟ್ಟೆಡೆ ನಡತಿನಿಗೆ ನನ ನಂದಳಿಕೆ 4 ಸಾನದ ಉರಿ ಬೆರ್ಮೆರ್ ನಂದೊಳಿಗೆ ಕೈತಾಲ್ದ ಊರು ಡಿಪ್ಪುನ 4 ಬೆರ್ಮೆರ್ ಸ್ಥಾನೋಲೆನು ತೆರಿಪಾವುಂಡು ಮುಲ್ಪ ಪೂರ ಬ್ರಹ್ಮಸ್ಥಾನದ ಆಲಡೆಲೆಗೆ ನಂದೊಳಗೆ ಆದಿ ಆಲಡೆಯಾದುಂಡು. ಕ್ರಿಸ್ತಶಕ 1543 ಶತಮಾನದ ಕಾರ್ಲ ತಾಮ್ರಶಾಸನಡು ಚೌಟರಸರಿಗೆ ಬೊಕ ಕಾರ್ಲದ ಪಾಂಡ್ಯಪ್ಪರಸರಿಗೆ ಒಂಜಿ ಒಪ್ಪಂದ ಆಪುಂಡು. ಈ ಒಪ್ಪಂದಡು ನಂದೊಳಗೆ 4 ಸಾನೋಲೆನ ಉಲ್ಲೇಖ ಬರ್ಪುಂಡು. ಈ ಸಾನೋಲೆನ ದೇವಲು ಬೆರ್ಮೆರ್ ಸಿರಿ ಬೊಕ ಅಬ್ಬಗದಾರೆಗರ್. ಈ ಶಾಸನಡು ಒಪ್ಪಂದದ ಮಾಹಿತಿ ಇತ್ತದು ನೆಕ್ ತಪ್ಪು ದಿನಕಲು ಗುಮಕನಾಥನೆ ಸುಲಲಕೀರ್ತಿ ಭಟಾರಕೆರೆಗೆ ಬೊಕ ನಂದಳಿಕೆ 4 ಸಾನೋದ ದೇವಲೆಗೆ ತಪ್ಪು ದಿನಕಲು ಪಂಪಿನ ಉಲ್ಲೇಖ ಉಂಡು. ಅಂಚಾದು ನಂದೊಳಗೆ 4 ಸಾನ ಪಂಪಿನ ಪುದಾರು ಪಿರಾಕಡೆ ಇತ್ತಂಡು. ನಂದೊಳಗೆ ಉರಿಕಿದೊಟ್ಟು ಬೊಕ ಮಜಲೊಟ್ಟು ಉರಿ ಬೆರ್ಮೆರ್ ಮೂಲ ಸ್ಥಾನಲು ಸೇರಿದು ಮೂಜಿ ಸ್ಥಾನಲಾಂಡ 4ನೇದ ಸ್ಥಾನ ಅವು ಬೆಳ್ಮಣ್ಣ ಆದುಪ್ಪು ಪಂಪಿನೈನು ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಆರು ಒಂಜಿ ತಮ್ಮ ಲೇಖನೋಡು ಪಂತೇರು. 4ನೇದ ಮೂಲ ಸ್ಥಾನ ಬೆಳ್ಮಣ್ಣ ಆದಿಪ್ಪು ಪಂಡು ಪಂತೇರು. ಬೆಳ್ಮಣ್ಣಡು ಬಾರಿ ಪಿರಾಕದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಉಂಡು. ಅವತ್ತಾಂದೆ 2ನೇ ಅಳುಪರಸರೆ ಸುಮಾರು 2ನೇ ಶತಮಾನದ ಶಾಸನ ಮುಲ್ಪ ತೆಗೆದಿದ್ದು. ಈ ಶಾಸನಡು ಪಿತಾಮಹ ಪಂದ್ ಬೆರ್ಮೆರನ ಉಲ್ಲೇಖ ಉಂಡು. ಈ ಶಾಸನನ್ನು ಪುಗಾರ್ತದ ಇತಿಹಾಸ ತಜ್ಞ ಡಾಕ್ಟರ್ ಗುರುರಾಜ್ ಭಟ್ರು ನಾಡ್ದು ಬತ್ತಿದ್ದಾರೆ. ಮುಲ್ಪದ ದೇವಸ್ಥಾನಡು ಪಿರಾಕದ ಆದಿ ಆಲಡಿಡುಪ್ಪುನ ದೇವಲುಲ್ಲ. ಮುಲ್ಪ ಪಂಚದೇವಲಾಯಿನ ನಂದಿಗೋಣ, ರಕ್ತೇಶ್ವರಿ, ಜುಮಾದಿ, ರಕ್ಷಚಂಡಿಕೆ, ವ್ಯಾಘ್ರಚಾಮುಂಡಿ ಇಂಚಿತ್ತಿನ ದೇವಲುಲ್ಲ. ಅಂಚಾದು ಬಳ್ಮಣ್ಣು ಪಿರಾಕದ ಒಂಜಿ ಮೂಲಸ್ಥಾನ ಆದಿಪ್ಪು ಪನ್ಪನ ಸಾಧ್ಯತೆ ಉಂಡು. ಅಂಚನೆ ಲಂಕೆ ಲೋಕನಾಡದ ತಲಬೆರ್ಮೆರ್ ಬೊಲ್ಲಿದ ಪರೇಲ ಲೆಕ್ಕಂತಿನ ಬೊಳ್ಳುಟದ ಸಾನ, ಪಾಂಗಾಲದ ಸಾನ, ಮಧ್ಯಪದವು ಸಾನ, ಪಿರಿಯಡಿಕ ಬೊಕ ಖಂಡೇವು ಬ್ರಹ್ಮಸ್ಥಾನೋಲೆನ ಸ್ಮರಣೆ ಉಲ್ಲೇಖ ಉಂಡು. ಬಳ್ಮಣ್ಣದ ಕೈತಾಲ್ದ ಬೋಳ ಪರಾರಿ ಮೂಲಸ್ಥಾನಡು ನಾಗಶಿಲ್ಪಲುಲ್ಲ. ಮುಲ್ಪ ಪಂಚದೈವಲು ಬೊಕ ಓರ್ತಿ ಸಿರಿನ ಆರಾಧನೆ ನಡೆಪುಂಡು. ಬೋಳ ಪಿಲಿಯೂರು ಬೆರ್ಮೆರೆ ಪಿರಾಕದ ಆರಾಧನಾ ಪ್ರದೇಶವಾದುಂಡು. ಮುಲ್ಪ ಬೆರ್ಮೆರೆ ನೆಲೆಯಾತಿನ ಬೆರ್ಮೆರೆ ಗುಡ್ಡೆ ಉಂಡು. ಮುಲ್ಪದ ಬೆರ್ಮೆರೆನ್ ಉರಿ ಬೆರ್ಮೆರೆಂದು ಬೊಕ್ಕ ಮುಗುಳಿ ಬೆರ್ಮೆರೆಂದು ಲೆಪ್ಪುವೆರು. ಈ ಗುಡ್ಡೆ ದೇವರೇ ಗರ್ಭದ ಗುಡಿತ ಕಲಶದ ಮುಗುಳಿ ರೂಪದುಂಡು. ಅಂಚದ ಮುಗುಳಿ ಬೆರ್ಮೆರೆಂದೇ ಲೆಪ್ಪುವೆರು. ಬೋಳ ಶ್ರೀ ಮೃತ್ಯುಂಜಯ ಸೋಮನಾಥೇಶ್ವರ ದೇವಸ್ಥಾನಡು ತುಳುವೆರೆ ಮೂಲ ತಾನುಡಿಪ್ಪುನ ಲೆಕ್ಕೇಸರಿ ದೈವ ಉಂಡು. ಈ ದೇವಸ್ಥಾನದ ಭಿನ್ನವಾಯಿನ ಸೂರ್ಯಶಿಲ್ಪ ಉಂಟು. ಅಂಚಾದು ಪಿರಾಕಡ್ ಮುಲ್ಪ ಸೂರ್ಯನಾರಾಯಣ ದೇವಸ್ಥಾನ ಇತ್ತಿಂದು ಪಂಡು ತೆರಿಯೋಡು. ಬೆರ್ಮೆರ್ ಸೂರ್ಯನಾರಾಯಣ ದೇವರದ ಪುಟುದೇರು ಪಂಡು ಪಾರ್ದನಲು ಪನ್ಪ. ಉರಿ ಬೆರ್ಮೆರ್ ಪನ್ಪಿನ ಪುದಾರು ಮಜಲೊಟ್ಟು ಬೊಕ್ಕ ಉರ್ಕಿದೊಟ್ಟುದ ಉರಿ ಬೆರ್ಮೆರ್ ನಮ ಪನ್ಪ. ಈ ಕಾರಣಡು ಬತ್ತುದುಪ್ಪು ತನ ಶ್ರೀ ಶೀನಪ್ಪ ಹೆಗ್ಡೇರು ಒಂದೇ ಪುಸ್ತಕಡು ಕುಮಾರನ ಸ್ಮರಣೆನು ಸೊರನಾನ್ ಮಲ್ಪನ ಕ್ರಮನು ಪಂತೇರು. ಸೊರನ ಸೊರನ ಎನ್ನ ಅಪ್ಪೇರೆಗು ಸೊರನ, ಸೊರನ ಸೊರನ ಎನ್ನ ಮಲ್ಲಪ್ಪೆ ಸಾಮಾಳ್ವೆ ದಿಗು ಸೊರನ, ಸೊರನ ಸೊರನ ಕೊಟ್ಟರಾಡಿದ ಆಳ್ವೆರೆಗೆ ಸೊರನ, ಸೊರನ ಸೊರನ ಕರಿಯ ಕಾಮರಾಯರಿಗೂ ಸೊರನ, ಸೊರನ ಸೊರನ ಬೊಲಿಯ ದೇಸಿಂಗರಾಯರಿಗೂ ಸೊರನ, ಸೊರನ ಸೊರನ ಎನ್ನ ತಮ್ಮ ಅಡಿಕಲೆಗೆ ಸೊರನ. ಕುಮಾರನ ಸ್ಮರಣೆ ಅಪ್ಪೆ ಸಿರಿಗು ಪೆರಿಯಪ್ಪೆ ಸಾಮುಗು ತಿದ್ಯಮ್ಮೇರು ಕೊಟ್ಟರಾಡಿದ ಕೊಡ್ಸರಾಳ್ವರೆಗೂ ಕರಿಯಕ ಸಿಂಗ ಬೊಕ್ಕ ಪೊಲಿಯ ದೇಸಿಂಗರಾಯರಿಗೂ ಬೊಕ್ಕ ತಮ್ಮಲಡ್ಕೆಲೆಗೂ ಪಂಡು ಪಂತೇರು. ಮುಲ್ಪ ಕುಮಾರನ ತಮ್ಮಲಡಿಕುಲು ಪಂಡು ಏರು ಪಂಪಿನ ಜಿಜ್ಞಾಸೆ ಬರ್ಕೊಂಡು ಸತ್ಯೋಡು ಪೊಟ್ಟುದಿನ ಸಿರಿಗೆ ಮೆಗ್ಗೆ ಪಲಯಾಡ್ಕುಲು ಏರ್ಲೈಚ್ ಬೋಳದರಸೆರೆನು ಸಿರಿ ತನ್ನ ಮೆಗ್ಗೆ ಪಲಯಾಡ್ಕುಲು ಪಂಡು ಪಂತೋಲು. ಅಂಚಾದು ಅಕ್ಲೆನೆ ತಮ್ಮಲಡಿಕುಲು ಪಂಡು ಈ ಸ್ಮರಣೆ ಲೆತ್ತಿದಿಪ್ಪನ ಸಾಧ್ಯತೆ ಉಂಟು. ದುಂಬಗು ಕುಮಾರೆ ಸೊನ್ನೆ ಗಿಂಡೇರೇನು ಬೊಕ್ಕ ಅಬ್ಬಗದ ಅರೆಗೆರೇನು ಸ್ಮರಣ ಮಲ್ತಿನ ಇಂಚ ಉಂಡು. ಸೊರನ ಸೊರನ ಎನ್ನ ತಂಗಡಿ ಸೊನ್ನೆಗೆ ಸೊರನ, ಸೊರನ ಸೊರನ ಆಲೆ ತಂಗಡಿ ಗಿಂಡೆಗೆ ಸೊರನ, ಸೊರನ ಸೊರನ ಮಾಯಿಗ ಮೈಸಗು ಸೊರನ, ಸೊರನ ಸೊರನ ಜನಾಂಗ ಜನಕಗು ಸೊರನ, ಸೊರನ ಸೊರನ ಎನ್ನ ಮೋವಂದ ಮರ್ಮ ಲೆಕ್ಲಿಗೆ ಸೊರನ,
ಸೊರನ ಸೊರನ ಹಬ್ಬದಾರಗ ಸೊರನ ಸೋ ಸೋ. ಈ ಸ್ಮರಣೆನು ಕುಮಾರನ ಸ್ಮರಣೆ ಎಂದ ಹೆಗ್ಡೆರಲೇ ಇದ್ದೇರು. ಕುಮಾರೆ ತನ್ನ ತಂಗಡಿ ಸೊನ್ನೆಗೆ ಆಲೆ ತಂಗಡಿ ಗಿಂಡೆಗೆ ಮಾಯಿಗ ಮೈಸರೆಗೆ ಸರಿ ಜಾನಂಗ ಜನಕರೆಗೆ ಮೋವಂದ ಮರ್ಮಾಲಾಯಿಲೆಗೆ ಹಬ್ಬಗದ ಅರಗೆರೆ ಸ್ಮರಣೆ ಮಲ್ತಿದೆ. ಮುಲ್ಪ ಮಾಯಿಗ ಮೈಸಗ ಜಾನಂಗ ಬಗ ಜನಕಗ ಪಂಪಿನವು ತುಳುನಾಡು ಆರಾಧನೆ ಪಡೆಯಂದಿಪ್ಪನ ಸಿರುಕುಲೆ ಪೂರ್ವ ಜನ್ಮದ ಮಿತ್ತೆ ಮಿರಿ ಲೋಕೊಡೆಪ್ಪುನ 7 ಸಿರಿಕುಲೆ ಪುದಾರಾದಿಂಡು ಬಾಮಕುಮಾರ ಸಂದಿಡ ನೆತ್ತ ಮಾಹಿತಿ ದಿಕ್ಕೊಂಡು ಮುಂದೇನು ನನಂಜಿ ಆಯಮಡು ತುನಗ ಮಾಯಿಗ ಬೊಕ ಮೈಸಿಗ ಸೊನ್ನೆ ಗಿಂಡೇರಾದು ಅಂಚನೆ ಜಾನಗ ಬೊಕ ಜನಕಗ ಹಬ್ಬದ ಅರಗರೆ ಆದು ಈ ಭೂಮಿಡು ಪುಟುದೇರು ಪಂಪಿನ ಮಾಹಿತಿ ತಿಕ್ಕೊಂಡು ಶ್ರೀ ಶಿರಪ್ಪ ಹೆಗ್ಡೇರು ಸಿರಿ ಆರಾಧನೆದ ಸುರುಟು ನಡಪುನ ಸ್ಮರಣೆನು ನಾಗಬೆರ್ಮೆರ ಸ್ಮರಣೆ ಪಂಡೇ ಪಂತೆರು ತಲತಲಾಂತರುಡು ಸಿರಿ ಆರಾಧನೆ ನಡತೊಂದಿಪ್ಪುನ ಆದಿ ಆಲೆಡಲು ಅಂಚನೆ ಮೂಲ ತಾನಲು ಓ ಪಂಪಿನ ಮಾಹಿತಿಲ ಈ ನಾಗಬೆರ್ಮೆರೆ ಸ್ವರ್ಣ ಪಂಪಿನ ಸ್ಮರಣೆ ಎಂಕ್ಲೆಗ್ ತೆರೆದ ಬರ್ಕೊಂಡು ಸೊಲ್ಮೆಲು